ಹಾಯ್ ಗುಡ್ ಈವ್ನಿಂಗ್ ಮೈ ಯೂಟ್ಯೂಬ್ ಫ್ಯಾಮಿಲಿ ಎಂಚೊಲ್ಲರ್ ಮಾತೆರ್ಲ ಇನಿದಾದ ಸ್ಪೆಷಲ್ ಪಂಡ ಎಂಕಲ ಒಂಜಿ ಕೂಕ್ರನ ಬರ್ಡೇ ಕೂಕ್ರನ ಬರ್ಡೇ ಆಕ್ಚುಲಿ ಕೋಡೆ ಆತಂಡು ಎಂಕುಲು ಕೋಡೆ ಪ್ಲಾನ್ ಪೂರ ಮಂತ್ ದೀತೀನಿ ಧರ್ಮೋ ನಾಚಿಕೆಟ್ಯ ಕೋಡೆ ಆಕ್ಚುಲಿ ಎಂಕ್ಲ ಆಡಕ್ಕೆ ಏಂದೊಡು ಈ ಉಲ್ಲನ ಅತ್ ದಾದಂದ್ ಅಂಚೊಕ್ಲ ಪಂಡ್ರಪ್ ಜೊತೆ ಓಡೆ ಪುರ ಪೋಪೇರು ಬರ್ಡೇ ದಿನ ತಾನೇ ರಜೆಟ್ ಸೆಲೆಬ್ರೇಷನ್ ಪುರ ಉಪ್ಪುಂಡು ಪಾರ್ಟಿ ಪುರ ಉಪ್ಪುಂಡು ಅಕ್ಲನ ಅಂಚ ಪಾಪ ಆಯ್ಡ ನಮ್ಮ ಕೇಂದ್ರಜ ದಾದ ಪುರೊಂಡೊಂದು ಕೋಡೆ ಈವ್ನಿಂಗ್ ಆಯ್ಡ ಕಾಲ್ ಮಲ್ತದು ಈ ಬಲ ಬನ್ನಿಕ್ ಯಾನ್ ಇಜ್ಜಿ ಬಿಸಿ ಉಲ್ಲೆ ಪಂಡೆ ಅಂಚೆ ಎಂಕ್ಲ ಪ್ಲಾನ್ ಪೂರ ಡೆನ್ನೆ ಪುಸ್ಕಾಂಡ್ ಇತ್ತೆ ಅವೇನೆ ಇನಿ ನಮ್ಮ ಪ್ಲಾನ್ ಮಲ್ದ ಆರೊಂಜಿ ಕೆಫೆ ತಾರಿಂಕ್ಲೆ ಗುರ್ತೆ ತಿನೆಟಾಂಡ್ ಕೋಡೆದೇನೆ ಎಂಕ್ಲು ಟೈಮಿಂಗ್ಸ್ ಪರ ಇನಿ ಬುಕ್ ಮಲ್ತದ ಈತ ಕೋಡದ ಸೇಮ್ ಟೈಮಿಂಗ್ಸ್ ಅಂಚ ಇನಿ ಪೋಕಂದುಲ್ಲಾಡೆ ಬೊಕ್ಕ ಶಿಲ್ಪಕ್ಕ ಹಾಯ್ ಹಾಯ್ ಅಂಚ ತೂಕ ದಾದ ಪೂರ ಹಾಕೊಂಡು ನನ್ನ ಇಂಕುಲು ಅಲ್ಪ ಪೋದು ಇದಕ್ಲೆಗ್ ವಿಡಿಯೋಸ್ ತೋಷ್ಪಾವ ಪಾಡುವ ಇಂಚ ಹಾಕೊಂಡು ಗೊತ್ತುಜಿ ಇನಿಲ ಕೈ ಕೊರ್ಪೆನ ಇಂಚ ಗೊತ್ತುಜಿ ಇನಿಲ ಕೈ ಕೊರಿಯಡ ಮಾತ್ರ ಉಂಡ ಈಗ ಕರೆಕ್ಟ್ ಉಂಡು ಗಮ್ಮತ್ತು ಉಂಡು ತಮ್ಮನ ಇನಿ ಕೈ ಕೊರ್ಪುಜಿ ಅಕ್ಕನ ಪೋಡಿಗುಂಡ ಈಗ ರೀಚ್ ಆಯ ಕಂಕನಾಡಿ ರೀಚ್ ಆದ ಬರ್ಡೇ ಬಾಯ್ಗೆ ವೇಟ್ ಮಾಡ್ಕೊಂಡಿಲ್ಲ ಬರೊಂದುಲ್ಲೆ ಬರ್ಡೇ ಬಾಯ್ ಬತ್ತೆ ಇತ್ತೆ ಇಷ್ಟು ಪುಷ್ಪದಾಯ ನಾನು ಬರೋದಿಲ್ಲ ಬರ್ಡೇ ಬಾಯ್ ಬೊಕ್ಕ ಹೀರೋ ಲಕ್ಕ ಬೊಕ್ಕ ಅನ್ಕು ಸ್ಟೈಲ್ ಹಾಯ್ ಇಂಟು ಫೈನಲಿ ಬತ್ತೆ ಇಂಕ್ಲ ಕುಕ್ರೆ ಆಯ್ ಪನ್ಯ ಒಂಜಿ ಉಂಟು ತೂಪತ ಬತ್ತೆ ಅಂತೂ ಇಂಟು ಒಡೆ ಪುಟ್ಟಿನಿ ಅಂತ ಪುಷ್ಪವೇ ಗೊತ್ತಲ್ಲ ಮೈಕ್ ಇಜಿ ಕಾಲಿಂಚ ಬಾತೇರು ಕೇನು ಕುಡೋರ್ತಿ ಬತ್ತೇರು ಕುಡೊಂಜಿ ಬತ್ತನು ಓಯ್ ಉಕ್ಕು ಕೆಫೆ ಪೋಯಣ್ಣ ಪೊಗ್ಗು ಇದನ್ನ I can hear the demons call when they do what they do. And now I feel like taking off, find a place with a view. The pain is never gonna stop if it's controlling you. I know that time can heal it all, I just gotta get through. I just gotta get through, I just gotta get through. Cause I feel like taking off, find a place with a view. The pain is never gonna stop if it's controlling you. I know that time can heal it all, I just ಧರ್ಮ ನಾಚಿಕೆಟ್ಟ ಈ ಕೋಡೆ ಸಾಂಗ್ ಸ್ಲೋ ಉಂಡು ಸ್ಲೋ ಕಟ್ಟನ್ ಕೂಡ ಬರ್ಡೇ ಸೆಲೆಬ್ರೇಷನ್ ಆದ ಬರ್ಡೇ ಬಾಯ್ ಚಿಕ್ಕ ಬ್ಲಾಗ್ ಏನು ಮಾಡ್ಬೋದು ಏರ್ಪೂರ ಚಾನಲ್ ಫಸ್ಟು ಪ್ಲೀಸ್ ಒಂದು ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅಂಜಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಾಯ್ ಬಾಯ್